ಸುಬ್ಬಣ್ಣ ಮರಣಿ ಆವೊಂಜಿ ಪೊಡ್ಂಜೋ ಬಾರಿ ಇರ್ನ ಮಿತ್ತು ಬಾರಿ ಆಪಾದನೆ ಮಲ್ತೊಂದಿತ್ತೇರಿ. ಎಂಜಿನ ಆಪಾದನೆ? ಇರ್ನ ಚಕ್ಕುಲಿದ ಸೈಜ್ ಬಾರಿ ಎಲ್ಲೇ ಉಂಡು ಬಣದು, ಎಲ್ಲೆಲ್ಲಿ ಎಲ್ಲೆಲ್ಲಿ ಅವನು ಚಕ್ಕುಲಿದ. ಅಂದ ಈಗ ರೇಟ್ ಲಾತೆ ಪುಣಿ ಮಲ್ಲ ಆತೆ, ಮಲ್ಲ ಚಕ್ಕುಲಿ ಏತೊಂಡು ಮಲ್ಲ ರೇಟ್. ಮಲ್ಲಗನ್ನ ದೀವೋಡಿ ಅಲ್ಲೇ ಖಾಲಿ ಆತನ ಪೂರ ಡಬ್ಬ ಪೂರ. ಇಲ್ಲ ಮಾರೆ, ನಿಂದ ಒಂಜಿ ಏತರಿ ಪಂಡೆ ಮಾರೆ, ಐತೆ ಮತ್ತ ಲೆಕ್ಕಾಚಾರ ಬೊಡ್ಚಿನಿಕ್ ಈ ನಿನ್ನ ಬೇಲೆ ಏತು ನೈನ್ ಮಾತ್ರ ಮಲ್ಪು. ಏ ಡಬ್ಬಿ ಪೂರ ಖಾಲಿ ಉಂಡಿ, ಮಲ್ಲ ಮಲ್ಲ ಚಕ್ಕುಲಿ ಪಾಡುಲಿ ನೆಟ್ಟು. ಇವರ ದೀಲ ಮಾರೆ, ಈ ಸತ್ಯ ಅನ್ಪೇನ್ ದಮ್ಮ ಹೊಡ್ನಿ ಈ ಎಂಕ ಅಂಗಡಿ ಬರೋಚು ಬೋ ದಾದೆ ಸುಕಲ. ಪರಿಮಳದ ಪರಿಮಳದ. ಎಂಕು ಗೊತ್ತುಂಡು, ಯಾನ್ ಅಂಗಡಿದ ಬೇರೆ ಅನ್ಪು ಗೊತ್ತಲ್ಲ. ಅತಿ ಅರೆ ಕೊಂಜಿ ಸೋಡಾ ಕೊರ್ಲೆ, ಅವು ಸೋಡಾ ಸೋಡಾ ಎಡ್ಡೆ ಉಂಟು, ಗೋಟಿ ಸೋಡಾ ಉಂಟು. ಅಂದ ಉಂದುಲ ಉಂಡು ಲೆಮು ನಮ್ಮ ಲಿಂಬೆ ಲಿಂಬೆ ಜ್ಯೂಸ್. ಓ ಉಮ್ಮಿಲ್ ಪೋಜಿಲ್ಲ, ಈ ಪೋಪ ನಿಗಾಂಟು ಮಾತ್ರ ಕಾಸು ಕೊರ್ಜಿಲ್ಲ, ನಿನ್ನ ಕಾಸು ಬಾಕಿ ಉಂಟು, ಮರ್ಯಾದೆ ಕೊಡು. ಬರೇದೆ ಎನ್ನ ಆಯ್ಸು ಪೂರ ಬರೆ ಪುನೇಟೆ ಪೋಂಡು, ಪೋ ಪೋ ಪೋ. ನೇ ಅಮ್ಮ, ಲಿಂಬೆ ಜ್ಯೂಸ್ ಪೂರ ಎಡ್ಡೆ ತಿಕ್ಕೊಂಡು. ಲಿಂಬುಂಡು ಚಿಕಲ್ ಕಟ್ಟ ಉಂಟು ಪನ್ಪಾತ, ಆಯ್ತಾ? ಕಾಸು ದುಂಬೆ ಬಾಕಿ ಉಂಡು, ಗೊತ್ತುಂಟು. ಹಾ? ಅರೆ ವರ್ಗೀಸ್. ವರ್ಗೀಸ್ನ ಇಲ್ಲು ಅಲ್ಪ ಹಾಗೇನುವೆ. ವರ್ಗೀಸ ವರ್ಗೀಸ್ നേരെ പോവും, നേരെ പോയിട്ട് ലെഫ്റ്റ് അടിക്കേ, ലെഫ്റ്റ് അടിച്ച് നേരെ പോയിട്ട് ആടുന്ന് റൈറ്റ് അടിക്കണം. അവിടെ ഒരു ലൈറ്റ് കമ്പുണ്ട്, ലൈറ്റ് കമ്പ് നേരെ പോയിട്ട് അവിടുന്ന് ലെഫ്റ്റ് അടിക്കണം. ലെഫ്റ്റ് അടിച്ച് കുറച്ച് മുന്നേ പോകണം. ആടെ മൂന്ന് ഇതുണ്ട്, റോഡുണ്ട്. മൂന്ന് റോഡിൽ സ്ട്രെയിറ്റ് റോഡ് പോകും. സ്ട്രെയിറ്റ് റോഡ് പോയിട്ടാകുമ്പോൾ എൻഡിൽ ലെഫ്റ്റ് പോകണ്ടടാ. ആടെ പോയിട്ടാകുമ്പോൾ ഒരു വലിയ വീട് കിട്ടും. ആ വീടല്ല, അതിൻ്റെ ബാക്കിൽ ഒരു ചെറിയ കൂട് പീടിയുണ്ട്. കൂട് പീടിയൻ്റെ ആടന്നെ അവരെ വീട്. ഏ ഏ? ಲೆಫ್ಟ್ ಆಗೇನು? ലെഫ്റ്റ് അല്ല, ലെഫ്റ്റ് അല്ല. ഓ മാറി ഇല്ല, നേരെ പോ. ವರ್ಗೀಸ್ನಾಗೆ ವರ್ಗೀಸ್ನ. ആ ವರ್ಗೀಸ್ನ. മക്കാണ് മഗ്ഗുസ് എന്ന് പണ്ടേ വർഗീസ് അല്ലേ? ആ നേരെ ഇങ്ങ് പോ, ഇങ്ങ് പോയിട്ട് ലെഫ്റ്റ് പോ. ലെഫ്റ്റ് പോടുന്ന ആടെ പോയിട്ട് റൈറ്റ് കടിക്കും. റൈറ്റ് കടിച്ചിട്ട് നേരെ പോകും. ആടെ മൂന്ന് മാർഗ്ഗം ഉണ്ട്, മൂന്ന് റോഡും. മൂന്ന് റോഡും സ്ട്രെയിറ്റ് പോകും. സ്ട്രെയിറ്റ് പോകുമ്പോൾ വലിയൊരു ഇതുണ്ട് വീട്. ആടെ പോയിട്ട് ഒരു വലിയ വീടിൻ്റെ ബാക്ക് സൈഡ് ഒരു കൂട് പെട്ടിയുണ്ട്. കൂട് പെട്ടിൻ്റെ ബാക്കുണ്ട് പോയിട്ട് വർഗീസ്. ಹೇ ಇರು ಮಾತ್ರ ಎತ್ತು ಜನ ಹೆಲ್ಪ್ ಮಲ್ಪೋರತೆ ಈ ರೋಡ್ ಪೋಪಿನಗಲ್ಲಿ ಪೂರ. ഏര്? ಇರು. ഏര് ഹെൽപ്പ് ചെയ്യണം. ಅತ್ತ ವರ್ಗೀಸ್ ನಾವು ಇಲ್ಲದ ಸಾದಿ ಬನೋಡಂಡ ಎಂಕ್ ಮೂಜಿ ದಿನ ಬೋಡವು ನಾಡ್ದಿಗೆ ಪರೆ. അയക്ക് ಏಂಡೆತ್ತ ಅವು ಏರಿಂದ ಎಂಕೆ ಗೊತ್ತು. ವರ್ಗೀಸ್ ಏರ್ ಬಣ್ಣ ಇರೇ ಗೊತ್ತುಜಿ. ಒಕ್ಕ. ಒಕ್ಕ ಏರ್ನ ಇಲ್ಲದ ಮಣ್ಣಿ ಇರು, ಏರ್ನ ಇಲ್ಲದ ಸಾದಿ ಬಣ್ಣ. ನಾನು ಎಂಟು ಇಡ ಮುಟ್ಟ ಬೈದೆ, ತಾಟ ಮುಟ್ಟ ತಿರುಗುದು ಪಾಡು ಅಂಕದಾನೆ. ಸೋಡಾ ಉಂಡ ಜೋರ್ ಬಾಜಲ್ ಆತನ, ಸೋಡಾ ಕೊರಲೆ ಒಂಜಿ. ದಮ್ಮೆ ಮಾರಿದಾಯ್ತು, ಆ ಅಂಗಡಿ ಬರ್ಪೇನೋ. ನಾವ ಅವು ಅತಿ ಅವು ಚೀಪೆದ. ಚಪ್ಪೆ ಅವಣ. ಚಪ್ಪೆ ಚಪ್ಪೆ ಸೋಡಾ ಉಂಡಾ? ಒಂದು ಉಪ್ಪೆರೆ ಒಂದು ಅಂಗಡಿ ಉಂಡ ಅಂಜಲಿ. ಅರ್ಧ ದಪ್ಪುಣಿ ಪೇತಜ್ಜಿ. ಓ ಇಜ್ಜಾ ಇಲ್ಲ, ಬರಲಿ ಬರಲಿ ಏತ್ ನೀ. ಇಂದುಲ ಬರೆಯಲ್ಲ ಈ ಓ ದರಿದ್ರ ಪತ್ತಿನೇ ಮಾರೆ ಅಂಗಡಿ, ഞാൻ ನಿನ್ನ ಕೈಟು ಕೊಡ್ತು ಮೋಸ ಮಾರೆ. ಬರ್ರೆ ಉಂಡಿಯಾ? ಎಂಚಿನ ಸಾವ ಮಾರೆ, ಆ ಫೋನ್ ಬರೋಂದೆ ಪುನೋ. ಏರ್ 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 ಗಿಪ್ಲಿ ಗಿಪ್ಲಿ. ಬಂದಾರ್ದೆ ಸಾಮಾನು ಕಟ್ಬಿಡ್ದೆ. ಅನ್ ಸತೀಶ್ ಇರ್ಲೇತ ಸ್ವಲ್ಪ ತಿರ್ತದೆ ಬಂದಲ್ಲದ. ಅತಿ ಎಂಕ್ ಕೆಲವು ಸರ್ತಿ ಇರೇನು ತೂನಾಗ ಬೇಜಾರಾಪಿನಿ, ಈ ಪ್ರೈವೇಟ್ಲ ಇರು ಒಂಜಿ ಅಂಗಡಿ ನಡಪಾವರತ ಮಾರ್ರೆ, ಇರೇಕ ಆರಾముಡು ಜೋಗುಲ್ ಪೂರ ಸೆಟ್ಲ್ ಆತ ಇಲ್ಲಡ್ ಕುಲ್ಲೋಲೇತ ಇರೇಕ. ನಿಮ್ಮ ಮೊಹಮ್ಮದ್ ಒಂಜಿ ಪನ್ಪೇನ್, ನಂಗೆ ಪ್ರಾಯ ಅಂಡ್ ಪರಬೇಂದು ಮತ್ತೆ ಪನ್ಪತ್ತ. ಪರಬಿ ಬಣದ್ ಬಂತು. ಆ ಪಾತೆರ ಪಿರೈತುಂಡು ಪಿರೈತುಂಡು. ಪ್ರಾಯ ಯಾಪ ಗೊತ್ತುಂಡು? ಆರೋಗ್ಯ ಕಂಪ್ಲೀಟ್ ಹಾಲಾಪುಣತ್ತ ಅಪಗಾಯಕ ಪ್ರಾಯ ಆಪುಂಡು. ದೇಹకు ಏತ್ನೇಟ ಆರೋಗ್ಯ ಉಂಡು ಆತನೇಟ ಬೆಂದು ತಿನ್ನೋಡು, ಜೋಕುಲು ಕೊರ್ಪೆ, ಮಗೆ ಕೊರ್ಪೆ, ಮಗಲು ಕೊರ್ಪೆ, ಮರ್ಮಯ ಕೊರ್ಪೆ, ಐನು ಮಾತ ಕಾಪೆರ ಅಲ್ಲಿ ಅಕಲ ಅಕಲನಾತಿಗೆ ಜೀವನ. ಬೊಕ ಕೆಲವರು ಪನ್ಪುನಕ್ಲು ಉಲ್ಲೇರು, ಎಂಕಲು ಜೋಕುಲೇನು ಸಾಂಕದಿಜ್ಜನ ಸಾಂಕದಿಜ್ಜನ. ಜೋಕುಲೇನು ಸಾಂಕುನ ಅಪ್ಪೆಮ್ಮನ ಕರ್ತವ್ಯ ಅಂಚ ನಮ್ಮ ಸಾಂಕದ ಅಂಚ ಬಣ್ಣದ ಅಕ್ಲೇನು ಎಂಕ್ಲೆ ಅಕ್ಕಲು ಎಂಕ್ಲೇನು ಸಾಂಕೋಡು ನಮ್ಮ ಎನ್ನೆರ ಬಲ್ಲಿ ಗೊತ್ತಾಂಡ. ಒಂದು ಅವು ಕರೆಕ್ಟ್. ಅಂಚಾದ ಎಂಕ್ ಏತು ತೀರ್ನು ಎಂಕ್ ದಿನ ತಪಾಡಿ ಮೂಲ್ ತಿಕ್ಕೊಂಡು ಯಾವ. ಅಚ್ಪತ್ತೈನ ಆಯಿಜ ಮಾರ್ರೆ. ಅಚ್ಪತ್ತಿ ಏಲಾಂಡ್ ಅಚ್ಪತ್ತಿ ಐದು ಎಂಚಿನ ಇತ್ತ. ನನ ಪೋಪಿನ ಟೈಮ್ ಇರ್ನ ಪಂಡ ರಿಟೈರ್ಡ್ ಆದ್ ಇಲ್ಲಡ್ ಅಂದ. ಎನ್ನ ಬೆರಿಕೀಲ ಪೋಪ. ಅತಿ ಯಾನ್ ಮುಲ್ತುರ್ದು ಪೋಪೆ, ಅವು ವಿಷಯ ಬೇತೆ. 67 ವರ್ಷ ಪ್ರಾಯೋಡು ಇರು ಒಂಜಿ ಅಂಗಡಿ ನಡಪವನು ಬಂಡ ಶ್ಯೆ. ದಾನೆ ಯಾನ್ ಮಾತದಾನೆ ಅಪೆದ ಅಂಗಡ್ದ ರಾಂಪಣ್ಣ ಇದ್ದಾರ ಅರೆಗೆ ಎನ್ಪತಿ ಇಲ್ಲ ಅಂಡ್. ಅತಿಯ ಒಂದು ಪರಿಯ ಪಿರ ಕೊರಲಿಯಾ ಒಂದು ದೀವಲಿ ಎಂಚಿನ. ಮೂಲು ಪೆತ್ತೋಗ ಹಾಕೊಂಡು ಒಂಜಿ ಬಡು ಇತ್ತು ಓಲು. ಅದು ಈತು ಬರೋಲಿಯಾ ಈತು. ಮರ್ಯಾದೆ ಪೋ ಕಾತಿರ್ ಮರ್ಯಾದೆ ಬರ ದೀಪ ಎಲ್ಲಂಜಿ ಕಂತು ಕೊರಿಯ ಕೊರಿಯ. ಸೋಡಾ ಬರ್ಬಾರ? ಹಾಂ. ಸೋಡಾ ಬರ್ಬಾರ. ದಾನೆ ನಿನ್ನ ಕೆಚ್ಚಾಂಡ. ಗ್ಯಾಸ್ ಅಂತೆ ಕಮ್ಮಿ ಉಂಟು ನೆಟ್. ಅಲ್ಪ ಎಮ್ ಆರ್ ಪಿ ಅಲ್ಲಿ ಡುಪ್ಪು ದಿಂಜಾದ್ ಬರದು. ಪೋಯ. ಹಾ, ಒಂಜಿ 10 ರೂಪಾಯಿ ಕಮ್ಮಿಗೆ ತೊನ್ಲಿ. ಓ, ಇದು. ಇದು 10 ರೂಪಾಯಿ ಕಮ್ಮಿ. ಪೋ. ಯಾನ್ ಕಾಸು ಕೊರ್ಪುಜಿ, ಯಾನ್ ಕಾಸು ಕೊರ್ಪುಜಿ ದಕ್ಕಿಯರು. ಗೊರ್ಪು ಜಾನ್ ಗೊತ್ತುಂಡು ಎಂಕ್, ಓಲ ಅನ್ನ ಸಾಪ ದಿಯರ್ಲ ಗೊತ್ತುಂಡು. ಈ ಯಾನ್ ಎಡ್ಡೆ ಜಾಗ ದಿಯರೆ ಪನ್ವೆ ಮನ್ಪಗುಲ್ಲು. ಎಡ್ಡೆ ಪೋ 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 ಪೋ, ಯಾವ ಪೋ. ಒಂಜಿ ಯಾನ್ ಈ ಪೇಪರ್ ಓದುದನ್ನು ಬಯ್ಯಾಡ್ ಪಿರಗಣತ್ ಕೊರ್ಪೆ. ಬೈಯಾಡು ಪೀರ ಕಾಣೋಚಿ, ತರೆ ತಡಿಕ್ ಜೆಪ್ಪುನಾಗ ತರೆ ತಡಿಕ್. ಒಂತೆ ಪುರುಷೊತ್ತು ಯಾನ್. ಮಲಯಾಳ ನಕಲು ಪೇಪರ್ ಓದುದು, ಅಡಿಕೆ ಬಾರ್ ಜೆಪ್ಪು ಇರು, ಈ ಲೈನ್ ಅಡಿಕೆ ಬಾರ್ ಜೆಪ್ಪು. ಏ, ಪೋ, ಪೋ, ನಾನು ಬರುತ್ತೆ ಪೋ. ದಕ್ ಹೋಯ್ತೆ ಹೋಯ ಹೋಗಲ್ಲ, ಪೋ ಪೋ ಪೋ, ಅಂಗಡಿ ಬರುತ್ತೆ ಪೋ ಪೋ. ಮಾಡಿದೆ ಸಾಲದ ಮಾರಿ ಮಾರೇರೆ 800 ರೂಪಾಯಿ ಮುಟ್ಟ ಬಾಕಿ ತೀತಿ ಪಿರ ಬಿಡ್ಸಾದಿ ಮತ್ತೆ ಎಂಕ್ಲೆ ಎಲ್ಲಿ ಗೂಡ್ದಂಗಡ್ದಿ ದಿನದೆಪ್ಪನ ಬಂಗಮ್ಮೆ ಮಂಜಿದ ಬಡಿಕೆ ಮಾಡೋದು ಕಾಂಡೆ ಕುಲ್ಲುಂಡು ಕತ್ತಲ ಮುಟ್ಟ ಕುಲ್ಲು ಈ ಅಂಗಡ್ಡು ಮಾರಿ. ಹೇ ಉಳ್ಳಿಂಚೆಯ ಮೇ ಬೆಂದು ತಿನ್ನರು ಸಣ್ಣ ಬ್ಯಾಗ್ ಅದೇ ಮೇಗ್ ಓಲಂಡು ಚಾನಲ್ಗೆ ಸೇರಿದ ಒಂಜಿ ಲೈಟ್ ಬತ್ತಲ್ಲ ಮಾರಿದೆ. ತೆತ್ತಿದ ರೇಟ್ ಹೆಚ್ಚಾದ ಎಂದ? ಹಾ? ತೆತ್ತಿದ. ಮರ್ಯಾದ್ರೆ ಪೋಚಿ ಅಂತ ತೆತ್ತಿನ ಒಂಜೆ ಬಿಟ್ಟಿದ್ದೀವಿ. ఒక ಜನకులు పనుంಡು ಅಕ್ಲೆ ಅಕ್ಲೆ ಇತ್ತ ಗಲಾಟೆ ಸ್ಟಾರ್ಟ್ ಆತ. ಇತ್ತ ಗೊತ್ತಾ, ಇನ್ನು ಸಮಾಜ ಸೇವೆತ ಚೆಕ್ ನಿನ್ನ ಸಮಾಜ ಸೇವೆ. ಅತ್ತುಲೆ ಯಾನ್ ಬನ್ನಾಗ ಈರು ಏತ್ ಟೆನ್ಷನ್ ಅಡಿತಾರೆ, ಇತ್ತೆ ಒಂಜಿ ಏತ್ ಕುಸಿಟುಲ್ಲಾರ. ಒಂಜಿ ರಡ್ಡು ಜನ ಫೋಟೋ ಗೆತ್ತು ಪೋಯರ್ ಮಣಗ್ ಸಾರಿ ಒಕ್ಕಡೆ. ಇದಿಲ್ಲ ಮಾರೆ, ನಿಂಡೆ ಏರ್ ಮಾರೆ, ಈ ಅಂಗಡಿ ಬರೋಚು ದಮ್ಮ. ಅತ್ತು. ನಿನ್ನಂಚಿಲೆ ಬತ್ತನ್ನ ಬೆ ಅದೇ ಅದು. ಏ, ಒಂಜಿ ಮಿನಿಟ್, ಆ ಸೀದಾ ಇದೇ ಬರ್ತೀರಿ ಮೂಲೆ ಅಣ್ಣ. ಅಮ್ಮ ಅಮ್ಮ ಅಮ್ಮ, ಮೂಲು ಬರು, ಆ ಸೀದಾ ಅಡೆ ಬರೋಡು. ಅವಳೆ ಉಂಟು ಕೇನ್ ಟ್ಯಾಂಕ್ ಕೊರ್ಪ. ಮೂಲು ಅಂತಲೇ, ಮೂಲೆ ಉಂಟು. ಫುಲ್ ಕ್ಯಾಮ್ರಾ. ಆ ಮೂಲೆ ಉಂಟು ಕೇನ್, ಆ ಕ್ಯಾಮರಾ ಅವಳು ತೋಜುಡತ್ತ.